ತೋಕೋಡು ಸ್ಮಾರ್ಟ್ ಸಿಟಿ ಕಾರ್ಯಾಚರಿಸೊಂದಿತ್ತಿನ ಭೂ ಪರಿವರ್ತನೆ ಭೂ ದಾಖಲೆಡು ಪುಗರ್ತೆ ಪಡೆಯಿನ ಜೆಎಸ್ ಅಸೋಸಿಯೇಟ್ ಸಂಸ್ಥೆ ಇತ್ತೆ ತೋಕೋಡು ಹೃದಯ ಭಾಗಡುಪ್ಪುನ ಗ್ರ್ಯಾಂಡ್ ಸಿಟಿ ಕಟ್ಟಣದ ಸುರುತ ಅಂತಸ್ತುಗೆ ಸ್ಥಳಾಂತರ ಆದಿತದ ಬುಧವಾರ ಕಾಂಡೆ ಉದಿಪನಾಂಡು ರೈಲ್ವೆ ಸಲಹಾ ಸಮಿತಿದ ಮಾಜಿ ಸದಸ್ಯರು ಚಂದ್ರಹಾಸ್ ಅಡ್ಯಂತಾಯ ತುಡರ್ ಬೆಳಗಾದ ಕಚೇರಿನ ಉದಿಪನ ಮಲ್ತೇರು ತೋಕೋಟು ಕುಡ್ಲದ ರೀತಿಡು ಬುಲೆದುಂಡು ಇನಿ ಡಾಕ್ಟರ್ ಜಯಸಿಂಹ ಶೆಟ್ಟಿ ನೇತೃತ್ವದ ಆರನ ಸಂಗಡಿಗೆರ್ನ ಒಟ್ಟಿಗೆ ಜೆಎಸ್ ಅಸೋಸಿಯೇಟ್ಸ್ ಹೊಸ ವಿಸ್ತಾರವಾಯಿನ ಕಚೇರಿ ಉದಿಪನ ಆದಿತದ ದುಂಬುದ ದಿನಕ್ಲೆಡು ದೇವರು ಸಂಪತ್ತನ್ನು ಅನುಗ್ರಹಿಸಾವಡು ಪಂಡದ ಚಂದ್ರಹಾಸ್ ಅಡ್ಯಂತಾಯ ಶುಭ ಹಾರೈಸೇರು ಮಗನೇ ದೇವರಾಯನ ಸೋಮನಾಥನ್ನು ನೆನಪೊಂದು ಅಂಚನೆ ಪರಿಸರದ ನಮ್ಮ ಕಾತೊಂದು ಪುನಃ ಹೊರಗಜ್ಜೆಯನ್ನು ಭಕ್ತಿ ಮುಂದೊಂದು ಇನ್ನೇ ಈ ಗ್ರಾಮೀಣ ಪ್ರದೇಶವನ್ನ ತೋಕೋಟು ಬಂಡ ಇತ್ತೆ ಇನ್ನಿತ್ತ ಮಟ್ಟಿಗೆ ಇತ್ತರ ಮಟ್ಟಿಗೆ ಒಂಜಿ ಚೋಟ ಮ್ಯಾಂಗ್ಳೂರು ಒಂದು ಬಂಡದು ಚೋಟ ಮ್ಯಾಂಗ್ಳೂರು ಬಂಡದಂದ್ರೆ ಮ್ಯಾಂಗ್ಳೂರಲ್ಲೇ ಮೇನ್ ಸಿಟಿ ನಮ್ಮ ತೋಕೋಟ ಆಗ್ತದೆ ರೈಟ್ ಇನ್ನೇ ಭವ್ಯವಾಯಿನ ಕಟ್ಟೋಟು ಇಂಚಿನೊಂಜಿ ರಿಯಲ್ ಎಸ್ಟೇಟ್ದ ಆಫೀಸ್ ಇನ್ನೇ ಉದ್ಘಾಟನೆ ಅಂಡು ನಮ್ಮ ಜೆಎಸ್ ಅಸೋಸಿಯೇಟ್ ಪಂಡ ಡಾಕ್ಟರ್ ಜಯಸಿಂಹ ಶೆಟ್ಟಿ ಅದನ್ನ ನೇತೃತ್ವಡು ಒಕ್ಕಾರನ ಸಂಗಡ ಒಟ್ಟಿಗೆ ಒಳ್ಳೆಯದು ಮಾತಾಡಲು ಅಂಚ ಬಾರಿ ಶೋಕದ ಪೂರ್ವದ ಇನ್ನೊಬ್ಬನು ನೆಟ್ಟು ದೇವರು ಆಯ್ನಂತ ಉದ್ಭವ ಒಂದು ವರ್ತಿಲಕ ಬರೋದು ದಾದ ಪಂಡ ರಿಯಲ್ ಎಸ್ಟೇಟ್ ಬಂದ ಪ್ರತಿ ವರಿಯಾಗಲ ಗೋಡ ಇನ್ನೊಂದು ಸೊತ್ತು ಅವು ದೇವ್ರದಾಯ್ತು ಡಾಕ್ಟರ್ಗೆ ಅಂಚಿನ ಸಂಪತ್ತು ತಿಕ್ಕಾಡನ್ನು ಪಣ್ಣದು ಪನ್ನೊಂದು ಏನಾದ್ರು ದೊಡ್ಡ ಪಾತ್ರವನ್ನು ಉಂಟು ಕೊಣಾಜಿ ಶ್ರೀ ಉಳ್ಳಾಲ್ತಿ ಅಮ್ಮನವರ ಕ್ಷೇತ್ರದ ಅಧ್ಯಕ್ಷರು ಪ್ರಸಾದ್ ರೈ ಕಲ್ಲಿಮಾರ್ ಪಾತಿರೊಂದು ಜೆಎಸ್ ಅಸೋಸಿಯೇಟ್ ಸಂಸ್ಥೆ ಜಾಗದ ವಹಿವಾಟು ಪುಗರ್ತೆ ಪಡೆಯಿನ ಸಂಸ್ಥೆ ನಿಕ್ಲಿನ ಸಂಸ್ಥೆ ದುಂಬುದ ದಿನಕ್ಲೆಡು ಮಲ್ಲ ಮಟ್ಟಡು ಪುದಾರ್ ಪಡೆವಡು ಪಂಡದ ಹಾರೈಸೇರು ಮಗನ ದೇವರಾಯನ ಸೋಮನಾಥ ದೇವಿಯರನ್ನು ಅಂಚನೆ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನ ಅಂಚನೆ ನಮ್ಮ ನಂಬಿನ ದೈವದೇವರನ್ನು ಅಂಚನೆ ಹಿರಿಯರನ್ನು ಮಾತ ಭಕ್ತಿಡು ನಮಿಸ ಒಂದು ಇನಿ మరి పొర్లದ ಒಂಜಿ ಆಫೀಸ್ಗೆ ತೊಕ್ಕೊಟ್ಟದ ಈ ಒಂದು ಬಿಲ್ಡಿಂಗ್ ಜಯಸಿಂಹ ಶೆಟ್ಟಿ ಡಾಕ್ಟರ್ ಜಯಸಿಂಹ ಶೆಟ್ಟಿ ಅಂಚನೆ ಅರ್ನ ಒಟ್ಟಿಗಿತ್ತು ನಮಗೆ ಮಾತು ಸೇರಿದ ಒಂದು ಬಾರಿ ಕೊರ್ಲದ ಆಫೀಸ್ ಮೇಲೆ ನೇಡು ದುಂಬುರು ಹಾಕಲು ಜಾಗದ ವಹಿವಾಟ್ಲು ಏನು ಮಾತ ಮಲ್ತೊಂದಿದ್ದೇವೆ ಅಂಚನೆ ಒಂಜಿ ಬಿಲ್ಡಿಂಗ್ಲ ಮಲ್ತಿದೆ ನನ್ನ ದುಂಬುಗು ಈ ಬೇರ ನನ್ನಲಾತ್ ಮಲ್ಲ ಮಟ್ಟಕ್ಕೆ ನಡಪಾಡು ಮೊಕ್ಕಲು ಏರಡ ಜಾಗದೆ ತೊಂಡೇರು ಅಕುಲ್ಲ ಎಡ್ಡೆ ಆವಾಡು ಮೊಕ್ಕಲು ಜಾಗದೆ ತೊಂಡಿರಕ ಆ ಬಿಲ್ಡಿಂಗ್ ಮಲ್ತದ್ದು ಮೊಕುಲ್ಲ ಎಡ್ಡೆ ಆವಾಡು ಅಂಚನೆ ದಾದ ಪಂಡ ಒಂಜಿ ವಹಿವಾಟು ಪಂಡ ಆ ಒರಿಯ ಎಡ್ಡೆ ಹಾಪಿನಂತ ವಹಿವಾಟು ಮಾರನಾಯಲ ಎಡ್ಡೆ ಆವಾಡು ತೆತ್ತೊನ್ನಾಯಲ ಎಡ್ಡೆ ಆವಾಡು ಅಂಚಾದ ದೇವರ ಮೊಗ್ಲಿನಿಗೆ ಬೇರುಡು ಕೈಪತ್ತಾಡು ಅಂಚನೆ ನಮ್ಮನ್ನು ಮಾತೇನಲ್ಲ ಎಡ್ಡೆ ಮಲ್ಪಡದು ಪನ್ನೊಂದು ಈ ಸಂದರ್ಭಡು ಅಕ್ಲಿಗೆ ಮಾತ ಶುಭ ಹಾರೈಕೆ ಉಂಟಿದೆ ಎನ್ನರಟ್ಟು ಪಾತಿರ್ನಂತ ಜೆಎಸ್ ಅಸೋಸಿಯೇಟ್ ಸಂಸ್ಥೆದ ಮಾಲಕರು ಜಯಸಿಂಹ ಶೆಟ್ಟಿ ಪಾತಿರೊಂದು ತಂಗ್ಲ ಸಂಸ್ಥೆ 10 ವರ್ಷದಿಂದ ಭೂ ಪರಿವರ್ತನೆ ಭೂ ದಾಖಲೆದ ಸೇವೆಯನ್ನು
ತೊಕ್ಕೋಡು ಸ್ಮಾರ್ಟ್ ಸಿಟಿ ಕಟ್ಟಣಡು ಮಲ್ತೊಂದಿತದು ಇತ್ತೆ ಜನಕ್ಲೆಗೂ ಉಪಕಾರ ಆಪಿನ ದೃಷ್ಟಿಡು ಹೊಸ ವಿಸ್ತಾರವಾಯಿನ ಕಚೇರಿನ ತೊಕ್ಕೋಡು ಹೃದಯ ಭಾಗಡುಪುನ ಗ್ರ್ಯಾಂಡ್ ಸಿಟಿ ಕಟ್ಟಣದ ಸುರುತ ಅಂತಸ್ತುಗು ಸ್ಥಳಾಂತರಿಸಾದ ಪಂಡ ತೆರಿಪಾಯರು. ಈ ಆಕ್ಟಿವಿಟಿ ಸುಮಾರು ಒಂದು 10 ವರ್ಷ ಅಂತಂದಲ್ಲ ನನ್ನ ಸ್ನೇಹಿತರು ಬೊಕ್ಕ ಕೋಲಿಗೆ ಆನಂದ್ ಶೆಟ್ಟರು ಬೊಕ್ಕ ಬೇರೆ ಮಾಮೂಲು ಇರ್ತಾರೆ ಮಕ್ಕಳು ಬರೋದು ಆಫೀಸ್ ಮಲ್ಪದ ಹೋಗುತ್ತೆ ತಿರಾಳದ ಮಲ್ಲ ಆಫೀಸ್ ಮಲ್ಕ ಮಾಡ್ತಾರೆ ಮೇಯ್ನ್ ಅಂತ ಕೆಲಸ ಬಂದಾಗ ಜನಗಳಿಗೆ ಹೆಲ್ಪ್ ಆಗಿದೆ ಅಂತಿಲ್ಲ ಮೂಡ್ ಆಫ್ ರೆವೆನ್ಯೂ ಡಿಪಾರ್ಟ್ಮೆಂಟ್ ಗೊತ್ತಿಲ್ಲ ಡೈರೆಕ್ಟ್ ಅದು ಹೋಗಿ ಕೆಲಸ ಎಲ್ಲ ಆಗುತ್ತೆ ಆ ಕೆಲಸನೂ ಮೊದಲು ಮಲ್ಪದ ಒಂದು ಐಡಿಯಾಡು ಈ ಆಫೀಸ್ ಓಪನ್ ಮಾಡ್ತಾರೆ ಆ್ಯಕ್ಚುಲಿ ಸರಿಯಾದ ಜಾಗ ಇತ್ತು ಜನಕ್ಕೆ ಬರಲ್ಲ ಒಂದು ಜಾಗ ಕೊಡೋದು ಕೊಂಚ ಆಫೀಸ್ ಇಟ್ಟಿರ್ತಾರೆ ಜನಕ್ಕೆ ಕಾನ್ಫಿಡೆನ್ಸ್ ಹೋಗ್ಬಿಡ ಮಲ್ಲೇಜ್ ಮೊದಲು ಕೊಟ್ಟ ಕೆಲಸ ಆಗ್ತದೆ ಬಿಕಾಸ್ ರೆವೆನ್ಯೂ ಡಿಪಾರ್ಟ್ಮೆಂಟ್ ಜನಕ್ಕೆ ಗೊತ್ತಲ್ಲ ಒಬ್ಬರು ಕೂಡ ಮೋಸ ಹೋಗ್ತೀನಿ ಅಂತಿದ್ರೆ ಚಾನ್ಸಸ್ ಮಸ್ತ್ ಜಾಸ್ತಿ ಇಬ್ಬರು ಕೆಲಸಗಳು ಆಗ್ಬೋದು ಅಂತ ಮಕ್ಕಳಿಗೆ ಏನು ಬಂದರೆ ಐನಾತು ಕಮ್ಮಿ ಒಂದು ಜನಕ್ಕೆ ಹೆಲ್ಪ್ ಆಗ್ಲಿಕ್ಕ ಒಂದು ಸರ್ವಿಸ್ ಮಲ್ಪುನ ಒಂದು ಉದ್ದೇಶದ ಇದು ಮಲ್ಪಲೆ ಮುದ್ದು ಮಲ್ಪುನ ವಿಚಾರ ಬೇಕು ಆ ಸ್ಟೇಜ್ ನಮ್ಮ ಕೂಡ ದಾಟಿರುತ್ತೆ ಕೊಂಚ ಕುಲ್ಲರ ಒಂದು ಜಾಗ ಬೋರ್ಡು ಬೋರ್ಡು ಬಂದಾಗ ಒಂದು ಎಲ್ಲರೂ ಕೂಡ ಬರ್ತದೆ ಜನಸಂಪರ್ಕ ಬರ್ತದೆ ಮತ್ತು ಪರಿಚಯ ಕಮ್ಮಿ ಮಾಡೋದು ಲೋಕಲ್ ಮಸ್ತ್ ಕಮ್ಮಿ ಜನಪರಿಚಯ ಆಗ್ತದೆ ಅಂತ ಒಂದೇ ಉದ್ದೇಶಕ್ಕೆ ನಾನು ಮಲ್ತೀನಿ ಒಂದು ಆ್ಯಕ್ಚುಲಿ ನೆಂತ ಒಂದು ನೇರ್ಲ ಒಂದು ಕಾರ್ಯ ಮಾಡಿಲ್ಲ ಅದು ನಲವತ್ತೊಂದು ಪೋರ್ಟಲ್ಗೆ ಲೇರಿ ಎಸ್ಟಾಬ್ಲಿಷ್ ಮಾಡ್ತೀನಿ ನಮಸ್ತೆ ಥ್ಯಾಂಕ್ಸ್. ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಉಪಾಧ್ಯಕ್ಷರು ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೈಸೂರು ಎಲೆಕ್ಟ್ರಿಕಲ್ ಬೊಕ್ಕ ಇಂಡಸ್ಟ್ರೀಸ್ ಲಿಮಿಟೆಡ್ದ ಮಾಜಿ ಅಧ್ಯಕ್ಷರು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್, ಕೃಷ್ಣ ಭಟ್ ಮಂಜೇಶ್ವರ, ಡಾಕ್ಟರ್ ಪುಷ್ಪರಾಜ್ ಶೆಟ್ಟಿ, ಸೀತಾರಾಮ್ ಶೆಟ್ಟಿ ಬೆಂಗಳೂರು, ಪ್ರಕಾಶ್ ಭಂಡಾರಿ, ರಮೇಶ್ ಸಿಂಗ್, ಗೋಪಾಲ್ ಶೆಟ್ಟಿ ಮುಂಬೈ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದು ಸಂಸ್ಥೆಗೆ ಶುಭ ಹಾರೈಸಿದರು. ಜೆಎಸ್ ಅಸೋಸಿಯೇಟ್ ಸಂಸ್ಥೆದ ಮೊಹಮ್ಮದ್ ಕೆಎಚ್ ಬೊಕ್ಕ ಆನಂದ್ ಶೆಟ್ಟಿ ಕಾರ್ಯಕ್ರಮದ ಮುತಾಲಿಕೆಡಿದ್ದರು.